ಪೊಟ್ಟ ಐಡಿಯಾ ಗ್ಯಾರಂಟಿ ನೆಟ್ ಬಜ್ಜೆ ಉಂಗುಜಾ ಬಂತ ಯಾನ್ ಈ ನಮ್ಮನೆ ಓಲ್ಲ ನಾಚಿಗೆಟ್ಟಿ ಒಂಜಿ ಕಾಮಿಡಿ ಇಜ್ಜಾ ಇಲ್ಲಲಿತ್ತನಾಗ್ಲೆ ಮರ್ಯಾದೆ ಹೆಚ್ಚು ಅಮ್ಮ ತೆಲಿಪುಣಿ ಅಪ್ಪ ನೆರ್ಪುಣಿ. Hi guys, welcome back to my YouTube channel. ಇನ್ಯಾನ ಬಯ್ಯಾಗ ವ್ಲಾಗ್ ಸ್ಟಾರ್ಟ್ ಮಂದೆ ದೇಪಂಡ ವ್ಲಾಗ್ ಮನ್ಪುನಿಟ್ ಪ್ಲ್ಯಾನ್ ಇಜ್ಜಂಡಲ ಪಕ್ಕಡೆ ಇಂಚನೆ ದಾದನ ಉರು ಆವೊಂದಿತ್ತುಂಡು ಅರ್ಧ ಬೊಕ್ಕ ಒಂಟಿ ಫೀಲ್ ಆವೊಂದಿತ್ತುಂಡು ವರ್ಕ್ ಮಸ್ತುಂಡು ಬೇಲೆ ಮಸ್ತುಂಡು ಮನ್ಪೆರೆ ಅಂಡಲ ಒರೊರ ಅಂಚ ಆಪುಂಡು ನಮಕ್ ಒರ್ತಿ ಆತ ಉರು ಆವೊಂದಿತ್ತುಂಡು ವ್ಲಾಗ್ ಮಂತ್ ಎಂಕುಲು ಒಂಜಿ ಸಮಾಧಾನ ಆಪುಂಡತ ಬೋರ್ ಆವೊಂದಿತ್ತುಂಡು ನಮತ ಒಂಜಿ ಖುಷಿ ಆಪುಂಡು ಆ ಇನಿ ವ್ಲಾಗ್ ಮಂತೆ ಅಂತ ಅಂಚ ಐದು ಬೊಕ್ಕ ಮುಲ್ಪ ಒಂಜಿ ಎನ್ನ ನೋಸ್ ರಿಂಗ್ ಒಂಜಿ ಕೇಂದಿತ್ತಾರೆ ಯಾನ್ ಒಂಜಿ ಇನ್ಸ್ಟಾಡ್ ರೀಲ್ಸ್ ಮಂತಿತ್ತೆ ಐಟ ಮಸ್ತ್ ಜನ ಕೇಂದಿತ್ತಾರೆ ನೋಸ್ ರಿಂಗ್ ಒಲ್ತು ಬೊಕ್ಕ ವ್ಲಾಗ್ಡ್ ಪಾರ್ದೀಪನಾಲ ಮಸ್ತ್ ಜನ ಕೇಂಡಾರ್ ಒಲ್ಪ ದೆತೊಂದು ಅವು ಗೋಲ್ಡ್ ಅತ್ತು ಇಂದು ಮೀಶೋಡ್ದು ದೆತೊಂದಿನಿ ದಯಪಾಂಡೆ ಹಂಗೆ ಗೋಲ್ಡ್ ದೆತೊಂಡ್ರೆ ಪೋಯಿಜಿ ದಯಪಾಂಡೆ ಇಂಕ್ ಶೋಕ್ ತೋಜಿಜಿಂಡ ವೇಸ್ಟ್ ಆತ ಪಂದ್ ಎನ್ನ ಮೂಂಕುಗು ಮಾತಾ ನೋಸ್ ರಿಂಗ್ ಸೋಕ್ ತೋಜಿ ದಯಪಾಂಡ ಎನ್ನ ಮೂಂಕು ಶೇಪೇ ಇಜ್ಜಿ ಉದ್ದತ ಮೂಂಕು ಅಂಚ ನಿನಗೆ ಔಟ್ ಸೈಡ್ ಫಂಕ್ಷನ್ ಮಾತ ಪಾಡಂ ಪೋಲಿ ಆಂಡ ನೀರು ತಾಗಂಡ ಕಲ್ಲರ್ ಡಿಮ್ ಹಾಕೊಂಡು ಆಯ್ತಾ ಕಲ್ಲರ್ ಡಿಮ್ ಆತನು ನಾನು ಒಂಜಿ 4 ಸರ್ತಿ ಪಾಡೋಲೆ ಅತ್ತಿ ಕೆಲವು ಸರ್ತಿ ಪಾಡ್ಯ ಆಂಡ ಕಲರ್ ಪೋಪು ಇಂಚಿನ ನೋಸ್ ರಿಂಗ್ ಉಂಡತ ತಿಕೊಂಡು ಜಾಸ್ತಿ ದಾದೆ ಕಾಂಡಲ್ಲ ಡ್ರೆಸ್ಸಿಗೆ ಮೀ ಅಂಚ ಇಂಕ್ ಇಂದು ಯಾವು ದಯಬಂಡ ಯಾನ್ ಇಲ್ಲಡ್ ಬೇಲೆ ಮನ್ಪುನ ಮಾತ ಇಂಚಿನ ನೋಸ್ ರಿಂಗ್ ಬಂಗಾರದತೆ ತೊಂದು ದಾದಾಂಡಲ ತಿಕ್ಕೊಂಡ ಮೀನಿ ಒಕ್ಕಡೆನ ಮೂಂಕೆ ಪಾರಿಂಡ ಐಕ್ ಬೊರ್ಚಿ ಇಂದು ಯಾವ ಇಂಕ್ ಎಡ್ಡೆ ತೋಚಿಂಡ ಮಲ್ಲೆಜ್ಜಿ ಇತ್ತೆ ದಾದ ಬಂಡ ಅಪ್ಪ ಬೇಲೆ ಮಂತೊಂದು ಲೇರು ಪೋದು ಪಕ್ಕಡೆ ಇಂಚಿನ ಪಾತೆರ್ಗ ಬಲೆ ಬಲೆ ಕಜಿಪು ಮೂರ್ದಿತ್ತೆ ಪೀರೆ ಪಲ್ಯ ಮನ್ಪೆರೆ ಮೂರ್ದಿತ್ತೆ ಇತ್ತೆಪ್ಪುನು ಪೀರೆ ಹೊರಕು ಸುಧಾರುಂಡು ಅಂದೊಂಜಿ ಪೊಸ ಸೋಲಾರ್ ಆ ಉಂಗುಂಡಾಯ್ತು ಎಂಚ ರಡ್ಡು ದಿನಟ್ಟು ಕಾಯಿನಂಡೆ ಮಾತ ಅವೇ ಟರ್ಪಲ್ದೆ ವಾಡೇರೆ. ಓ ವೆರಿ ನೈಸ್ ಹೆಂಗ ತೇಜ್ ಐದು ಮುರಾನಿ ಐಕ್ಯ ವಾರದುಂಡ ಪೆಜ್ಜಿದು ಕೊನತದು ಇಂದು ಬೇರೆ ನಿಜ ಅಮ್ಮ ಚೂರು ಹೆಲ್ಪ್ ಮನ್ಪುಲೆ ಅಂಕ ಕಜಿಪ್ ಮನ್ಪೆರುಂಡತ ಇರೇನು ಲೆಪ್ಪುನಿ ಅಪ್ಪ ಇಂದು ಹೊಸ ಐಡಿಯಾ ಸಂಶೋಧನೆ ಮಂತಿನಿ ಇಂಕ್ಲಿ ಪೊಟ್ಟ ಐಡಿಯಾ ಗ್ಯಾರಂಟಿ ನೆಟ್ ಬಜ್ಜೆ ಉಂಗುಜಾ ಬಂತ ನಿಖಿಲ್ ನೆರ್ಪುಂದಾಯೆ ಯಾವ್ದಾನ ಅಮ್ಮಡಾನಿ ಎಂಕ ಕಚ್ಮಾನ್ ಪಡ್ಬೇಕು ಎನ್ನ అంటే ಬಡ ಆಪು ಜನಿಕ್ಲೇಗ್ ಅಮ್ಮ ಅಪ್ಪ ಎಂಕ ನೆರ್ಪುನು ಇದಿಂಡಲ ಉಂಗುಜಾಯ್ತು ಬರ್ಸಾತ ಚಂಡಿ ಅಪ್ಪ ಪೊಕ್ಕಡೆ ನಾಚಿಗೆಟ್ಟಿ ನಾನು ಯಾನ್ ಈ ನಮ್ಮನೆ ಓಲ್ಲ ನಾಚಿಗೆಟ್ಟಿ ನೆರ್ಪು ನಮ್ಮ ಅಪ್ಪ ಪೊಕ್ಕಡೆ ಬನ್ನಿ ಕುಸಾಲ್ ಉಂಗುಜಿ ಬನ್ನಿ ಪೊಕ್ಕಡೆ ಕುಸಾಲ್ಗೆ ಬನ್ನಿ ಒಂಜಿ ಕಾಮಿಡಿ ಇಜ್ಜಾ ಯಾನ್ ಅಡೆ ಪುರ ಹೋಗು ಜಂಕ್ ಬೇತಕ್ನ ಸುದ್ದಿದಾಯಿ ಯಾನ್ ಬೇತಕ್ನ ವಿಷಯ ಅಡೆ ಇಜ್ಜಿ ಅಮ್ಮ ತೆರಿಪೇರು ಅಪ್ಪ ನಿಕ ಅಂಚ ಮಾತನೆ ತೂಲೆ ಬೇಗ ಒಂಜಿ ಮಂಡೆ ಚೆಂಡ ತಿನ್ಪೆ ಒಂಜಿ ಪೋದು ಬೇಳೆ ಸೇರಪುಜ ಅಪ್ಪನೇ ತಿನ್ಪಾದೀನಿ ಇತ್ಲ ಐಕಿ ನಮ್ಮನೆ ನಿದ್ರೆ ಕೋರ್ದ ಕಚ್ಬಿಟ್ಟು ತಿಂದು ತೂಲೆಗೆ ಅಮ್ಮ ನಾನು ನಿದ್ರೆ ತೂಲೆಗೆ ಓ ಪೊಟ್ಟ ಎಂಗ ನಂಜಿ ಅಪ್ಪು ನಿನ್ನ ತೂನಗ ಅಮ್ಮ ಅಪ್ಪ ಪೊಕ್ಕಡೆ ನೆರ್ಪುನಿ ಇಂಕ ನಾಯ್ಕ ಸಂತ ಗೊತ್ತಾಂದುಂಡು ದಾಯಿ ನೆರ್ಪು ನೀನು ನಿಖಲ್ ತೂತಾರ ಎನ್ನ ಅಪ್ಪ ನೆರ್ಪು ನೀನು ಬೇಜಾರಪ್ಪ ನಿಂಚ ಮದ ನಾಚಿಗೆಟ್ಟಿನಗ ಬೊಚ್ಚಿ ನಮ್ಮ ಅಜಿಪ್ ಮಂತದ ಮಲ್ಪಂದೆ ಗುಳ್ಳುಗ ಅವೇ ಎಡ್ಡೆ ಬೇಲೆ ಯಾನ್ ಏನ ವಿಷಯ ಲೆಜ್ಜಿ ಯಾನ್ ಈ ಬೇತಾಕ್ನ ಸುದ್ದಿ ಆತಿರ್ಜಿ ಎಂಕೆ ಏರ್ನ ವಿಷಯ ಎಲ್ಲ ಬೊರ್ಚಿ ಯಾನ್ ಎನ್ನಾತಿಗೆ ಎನ್ನಾತಿಗೆ ಪೆರೆ ಬಿಡ್ಲೆ ನಾನು ರಡ್ಡು ಜನ ಅತ್ತ ಅಡಿಗೆಗ್ ಅಮ್ಮ ಹುಲ ಒರೆಸುನಿ ಯಾನ್ ಕಜಿಪ್ ಮನ್ಪುನಿ ಈರ್ ಕೃಷಿ ಮನ್ಪುನಿ ಐಕ್ ದಾದ ಮನ್ಪೊಡಿತ್ತನ್ ಗೊತ್ತನಪ್ಪ ಫಸ್ಟ್ಗೆ ಐಡಿಯಾ ಮಾಡ್ತಿದ್ದು ಫಸ್ಟ್ಗೆ ಒಂದೊಂದು ಐಕೆ ಬಾರ್ದು ಬೊಕ್ಕ ಇತ್ತೆ ಎಂಕ ನೇರಂಡಾಪುಂಡ ಎಂದದ ಅನ್ಪೋಡು ಚಂಡಿ ಆರೆ ಕೊಡೆ ಆತು ವರ್ಷೋಗು ಚಂಡಿ ಆಪು ಜಪ ತೂಲ ಬೇ ತೂಲ ಲಕ್ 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 ಕಲುವ ಲಕ್ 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 ತೂಲ ಮಂಜಿ ತೂಲ ಅಮ್ಮನ ಪರತ್ ಕುಂಟುರ್ ಜೇದ ಈ ಇಲ್ಲಲ್ಲ ಇಂಕ್ ಬೆಲೆನೇ ಇಜ್ಜು ಒಂಜಿ ಚೂರ್ಲ ಇಲ್ಲಲಿತ್ತನಾಗ್ಲೆ ಮರ್ಯಾದೆ ಇಜ್ಜು ಅಮ್ಮ ತೆಲಿಪುಣಿ ಅಪ್ಪ ನೆರ್ಪುನಿ ಪುಚ್ಚೆ ಜೆಪ್ಪುನಿ ನಾಯಿಲ ತಿಂದಿರ್ದು ಜೆಪ್ಪುನಿ ಯಾನ್ ನೆರಡಿకి ತಿನ್ನಿ ರಿಪೇರ್ ಆರ್ಪುನವರ ನಾನಲ್ಲ ಬುಡಿ ಪೂಜೆ ಒಂಜೆ ಲೈಫು ಖುಷಿ ಟಿಪ್ಪಡು ನೆರೊಂದುಲ್ಲೆ ರಾಂಡಲೊಂಜಿ ಸೀರಿಯಸ್ನೆಸ್ ಇಜ್ಜಿರಂಜಿದಂಗ ಅವು ಯಾನ್ ಐಟ್ ತಪ್ಪು ಮಂತಿದ್ದಿತ್ತುಂಡ ಒಪ್ಪುದ್ವೆ ಅಂಡ್ ಐಟ್ ಯಾನ್ ತಪ್ಪು ಮಂತಿ ಇಜ್ಜಿ ದಯಪಂಡ ಫಸ್ಟಿಗೆ ನಿಗ್ಲ ಟರ್ಪಲ್ ಬಾರ್ದು ನಾನು ಕೊನತ್ ಬಜ್ಜೆ ಇಕ್ಕೆ ಬಾರ್ದು ಬೊಕ್ಕ ಹೆಂಗೆ ಕಜಿಪು ಮಾತ ಮುಗಿದು ಕೊರಡು ಅಪ್ಪಗೆ ಅನ್ನಿಗ್ಲೆ ಸಹಾಯ ಮನ್ಪೆ ಸರಿ ಅಮ್ಮ ತೂಲಾಗೆ ತಪ್ಪೈನಿ ಯಾನ್ ನೆರಡು ನೋಡು ಒಂದು ಮಾತ ಇಂಚನ ಮನ್ಪುನಿ ಎಂಕ್ ಮೋಸ ಅಲ್ಪ ಪಜಿರ್ ಬೇರೆ ಅಂತೀರ ಅಮ್ಮ ಮೂರು ಗಲಾಟೆ ಅನ್ಪುನ ಅಪ್ಪ ನೇರನ ಮಾತಾಗ್ಲಿ ಕೇಂಡೆನ ಮರ್ಯಾದೆ ಒಪ್ಪುನಿ ನೇಮಲು ಪಿಜಿನಂಡಿ ಪೊಯ್ಯ ಆಪುಜಿಗೆ ಉಂಗುಂಗೆ ಪಿಜಿನ ನಿಂಗ್ಲೆ ಮಾತೆರಪ್ಪ ಏರಿ ಇಪ್ಪುನಿ ಮುಜ್ಜಾನ ಮಾತೆರಪ್ಪಗೆ ಇದು ಸಭೆ ಸೇರಿದು ನೋಡಿ ಯಬ್ಬಾ ಈರ್ ಮಲ್ಪುನಿ ಇತ್ಲ ಪಿಜಿನ್ ಬೈದಿನ ಅಂಚ ತುಚ್ಚುನ ಅಯ್ಯ ಇಪ್ಪುನಿ ಅಮ್ಮ ಈತೆಲ್ಲೆ ಪಿಜಿನ್ ಮಾರೆ ಆಯ್ತಾ ಪೆಟ್ಟೆ ಇಂಚ ಅಮ್ಮಿನ ಎನ್ನಾತ್ ಮಲ್ಲಿತ್ತುಂಡ ತಿಂತು ತೋಟದ ಬಜ್ಜೆ ಇಜ್ಜಿಲೆ ಕಾಣ್ಪೋರ್ ಮಾರೆ ಅಲ್ಲ ಓ ಅಂಚನ ಐಡಿಯಾ ಮಸ್ತ್ ಬಜ್ಜೆ ಬೂರ್ಂಡದ ಅನ್ಪುನಿ ಅತ್ ಪಿರ ಅಂತ ಬಜ್ಜೆ ಕೊನತ್ತು ತೋಲು ಆಡ್ನಿ ಗುಡ್ ಐಡಿಯಾ ಪ್ರಶಸ್ತಿ ಕೊರ್ಪೆ ನಿಕ್ಲೆ ಗೈಸ್ ಕೋಡಿ ಕೋಡಿ ಚೂರುಂಡು ಕಬಾಬ್ ಕಾಯ್ಪುನಿ